ನಿರ್ಮಾಪಕರಾದ ಪನಂಚಿತ್ತಿನ ಆನಂದ ಎನ್ ಕುಂಪಲ ಅಂಚನೆ ಹರಿಪ್ರಸಾದ್ ರೈಕುಲ್ ಅಂಚನೆ ಮಾತ ಸಹ ನಿರ್ಮಾಪಕರ ಜೊತೆ ಅದೊಂದು ಗಣ್ಯರನ್ನು ವೇದಿಕೆಗಳೆತ್ತೊಂದು ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ತೀರ್ಲ ವೇದಿಕೆ ಬರಡು ನಮ್ಮೊಟ್ಟಿಗೆ ಜೊತೆ ಅವಳು ಅಂಚನೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಸಚಿವರಾದ ಪನಂಚಿತ್ತಿನ ಶ್ರೀ ಬಿ ನಾಗರಾಜ ಶೆಟ್ಟಿ ವೇದಿಕೆ ಬರಡು ವಿನಂತಿ ಮಾಡ್ತಂದಲ್ಲ ತಮ್ಮ ಲಕ್ಷ್ಮಣ ಸರ್ ಇರ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ತುಳುಕೋಟ ಬಹರಿನ ಅಧ್ಯಕ್ಷರಾದ ಪುನಚಿತ್ತನ ರಾಜ್ಕುಮಾರ್ ಸರ್ ವೇದಿಕೆ ಬಂದು ಅಂಚೆ ನಮ್ಮ ಸಿನಿಮಾದ ಸಹ ನಿರ್ಮಾಪಕರ ಸುಹಾನ್ ಪ್ರಸಾದ್, ಪವನ್ ಕುಮಾರ್, ನಿತಿನ್ ರಾಜ್ ಶೆಟ್ಟಿ, ಕಿರಣ್ ಶೆಟ್ಟಿ ಬೊಬಾಯ್, ಶ್ವೇತ ಭರತ್ ಗಟ್ಟಿ ಅಂಚನೆ ಅಶ್ವಿನಿ ರಕ್ಷಿತ್ ಶೆಟ್ಟಿ ಮಾತೆಲ್ಲ ವೇದಿಕೆ ಬಂದು ತುಳು ಭಾಷೆ ಬರೆಯೋಡು ತುಳು ಭಾಷೆ ನಿರಂತರವಾದ ಬುಲೆಗೂಡು ಪಂಪನಂಚಿತ್ತಿನ ಆಶಯದೊಟ್ಟಿಗೆ ತುಳುತ ಭಾಷೆದ ಮಿತ್ತಿನ ಚಿತ್ತಿನ ಅಭಿಮಾನನ ಒಂದು ಸಿನಿಮಾದ ರೂಪದ ಎಡ್ಡೆ ರೀತಿಯಲ್ಲಿ ತೋಚವನಂಚಿತ್ತಿನ ಪ್ರಯತ್ನ ನಿರಂತರವಾಗುಂಡು ಅಂಚನೆ ನಮ್ಮ ಕೋಷ್ಟಗೋಡು ಸಿನಿಮಾ ರಂಗ ದಿನ ಎರಡೇ ಸಿನಿಮಾಗಳ ಕೊರಂದು ಪಂಪನಂಚಿತ್ತಿನ ಪರಿಮಳ ಮತ್ತು ಮಾತೆರಗಳನ್ನು ಸುಚಿತ್ರ ನಾಯಕ್ ಅವರಿಗೆ ಆತ್ಮೀಯವಾದ ಸ್ವಾಗತನ ಸಲ್ಲಿಕೆ ಮಾಡ್ತದಲ್ಲ ಶ್ರೋತ ಅಶ್ವಿತ್ ಕೊಟ್ಟಾರಿ ಸರ್ ಎಲ್ಲ ವೇದಿಕೆ ಬರಡು ವಾಯ್ಸ್ ಬರೋಡಾಯಿನಿ ಜನಕ್ಕೆಲ್ಲ ಬಾಯಿಡ್ ಪಿಕ್ಚರ್ದ ಬಗ್ಗೆ ಮನೆಯರೇನು ಇಷ್ಟ ಮಲ್ಪೆ ಬಹುಶಃ ತುಳುನಾಡು ಹಿಡಿತದು ತುಳು ಚಿತ್ರನ ಎಂಗಳು ಮಲ್ತೊಂದುಪ್ಪುನು ಒಂದು ತುಳು ಭಾಷೆದ ಅಭಿಮಾನದ ಮಿತ್ತು ಪಂದು ಎಂಗಳು ಪ್ರೂವ್ ಮಲ್ಪರೆಂದು ಸೆಕೆಂಡ್ ಟೈಮ್ ಒಂದು ಬಲ್ಲ ಬಜೆಟ್ದ ಪಿಕ್ಚರ್ ನಮ್ಮ ಮಲ್ತ ಮಲ್ಲ ಮಟ್ಟದ ಬಜೆಟ್ದ ನಮ್ಮ ಪಿಕ್ಚರ್ನ ಮಲ್ತ ಅಂಚಾದ ಸುರುತ ಪಿಕ್ಚರ್ಗೆ ನಿಖಲ್ ಯಶಸ್ವಿ ಕೊಡ್ತಾರೆ ಅಂಚಾದ ಸೆಕೆಂಡ್ ಪಿಕ್ಚರ್ಲ ನಿಖಲ ಧೈರ್ಯ ಒಂದು ಮಲ್ಲ ಬಜೆಟ್ದ ಮಿತ್ತು ಮಾತಿರಲ್ಲ ಒಂದು ಕೂಡುವಾಟಕ್ಕೆ ನಮ್ಮ ಮಲ್ತ ಅಂಚಾದ ನಿಖಲ್ ಸಪೋರ್ಟ್ ಮಲ್ತೀನಿ ಸುರುಕಾದ ಸ್ವಲ್ಪ ಸಣ್ಣ ಒಂದಿಲ್ಲ ಆಯ್ತು ಒಟ್ಟು ಅಶ್ವಿನಿ ರಕ್ಷಿತ್ ದಯಮಲ್ತದ ಮಿತ್ತ ಚಾವಡಿ ಬರಡು ನಮ್ಮ ಕೋ ಪ್ರೊಡ್ಯೂಸರ್ ದಯಮಲ್ತದ ನಮ್ಮೊಟ್ಟಿಗೆ ಜೊತೆ ಆಡೋದು ಬಂದು ವಿನಂತಿ ಮಲ್ತೊಂದಲ್ಲ ಅರೆಗ್ಲ ಶಾಲ್ದ ಮಾನಾದಿಗೆ ಮಲ್ಪಡೋದು ಬಂದು ಯಾರು ವಿನಂತಿ ಮಲ್ತೊಂದಲ್ಲ ಆಯ್ತು ಒಟ್ಟಿಗೆ ಈ ಸಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ದುಬೈಡ್ ಪ್ರೀಮಿಯರ್ ಆಂಡ್ ಕುಡ್ಲಾಡ್ ಪ್ರೀಮಿಯರ್ ಆಂಡ್ ಅಂಚನೆ ದೇರ್ಲಕಟ್ಟೆಡ್ ಪ್ರೀಮಿಯರ್ ಶೋ ಆಂಡ್ ಅಂಚಾದ ಜನಕುಲ್ನ ಬಾಯ್ಡ್ ಈ ಚಿತ್ರ ಭಾರಿ ಯಶಸ್ವಿ ಆತನ ಮನ್ಪುನೊಂಜಿ ಕೀರ್ತಿನ ಬತ್ತಣ ಸೊ ನಮ್ಮ ದುಬೈಡ್ ಪ್ರೆಸೆಂಟರ್ ಆದ ಶರತನ್ ಅಂಚನೆ ಮೋನಿಶಕ್ಕ ಉಲ್ಲೇರು ನಮ್ಮ ಇಡೀ ಸಿನಿಮಾದ ಪ್ರೆಸೆಂಟರ್ ಆದ ರೋನ್ ಮತ್ತು ರೋನ್ ಕಾರ್ಪೊರೇಷನ್ನ ದನಿ ಆರು ದುಂಬೈ ಇದ್ದಾರೆ ಸಿನಿಮಾ ತೂದು ಡ್ರ್ಯಾಗನ್ ಬಂಡಗಂದು ಒಂದು ಉಪ್ಪುನ ಭರವಸೆ ಈ ಚಿತ್ರ ತಂಡದ ಮಿತ್ತು ಸಂಚಾದ MLS ಸೇರ್ಲ ಲಾಸ್ಟ್ ಟೈಮ್ ಮಸ್ತ್ ಸಪೋರ್ಟ್ ಮಲ್ದೇರು ಎಂಗ್ಲಿಗೆ ಆ್ಯಂಡ್ ಈ ಸತ್ತಿಲ್ಲ ಮಾತಿರಲ್ಲ ಸಪೋರ್ಟ್ ಮಲ್ದೇರು ಮಾತಿರಲ್ಲ ಎಂಗ್ಲಿಗೆ ಒಂದು ಶಕ್ತಿ ತುಂಬುದೇರು ದಯಮಂದಾಗ ಎಂಗ್ಲಿಗೆ ಎದುರುಲೇಜಿ ಬಿರವಲೇಜಿ ಎಂಗ್ಲಿಗೆ ಒಂಜಿ ಪ್ರೊಡ್ಯೂಸರ್ ಎಂಗ್ಲ ಆನಂದ್ ಸರ್ ಐದೊಕ್ಕ ಅರ್ಧ ಒಂಜಿ ತಂಡ ಒಂಜಿ ಈತ ಜನ ಒಟ್ಟಿಗೆ ಎಂಗ್ಲೊಂಜಿ ಜೋಕುಲು ಅಟ್ಟಿಗೆ ಮಲ್ತು ಒಂಜಿ ಪಿಕ್ಚರ್ ಮಲ್ತೊಂದು ಪೋಯ ಜನಕ್ಲಿಗೆ ಅವು ಖುಷಿ ಆಂಡ್ ಅವು ಜನಕ್ಕೆಲ್ಲ ಮುಟ್ಟುದು ಅಂಚಾದ ಈ ಸತಿ ಮಲ್ಪುನಲ್ಲ ನಮ್ಮ ಸಿನಿಮಾದ ಆದೊಂಡು ಅವು ನಿಕ್ಲಿಗೆ ಮುಟ್ಟುಡು ಒಂಜಿ ಪನ್ಪುನ ಪಾತೆರ ಪನೊಂದು ಈ ಸಿನಿಮಾನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ಒಂಜಿ ಫ್ಯಾಮಿಲಿ ಸಮೇತ ಒಟ್ಟಿಗೆ ಕುಲೊಂದು ತೂದು ತೆಲ್ತದು ಒಂಜಿ ಎಡ್ಡೆ ಕಥೆದ ಮೂಲಕ ನಿಕ್ಲೇನು ಖುಷಿ ಮಲ್ಪುನಂಚಿನ ಸಿನಿಮಾ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾ ಒಂದುಂಡು ಇದು ಎನ್ನ ಪಾತೆರ ಎನ್ನ ನಿರ್ದೇಶಕ ರಾಹುಲ್ ಅಮೀನ್ನ ಪರವಾದ ಎಂಗಲ ಪ್ರೊಡ್ಯೂಸರ್ ಆಯ್ನಂಚಿನ ಆನಂದ್ ಎನ್ ಕುಂಪಾಲ ಮೆರ್ನ ಪರವಾದ ನರಂಜ್ ಎಂಗ್ಲ ಅಸೋಸಿಯೇಷನ್ ಪ್ರೊಡ್ಯೂಸರ್ ಆಯ್ನಂಚಿನ ಹರಿಪ್ರಸಾದ್ ರಾಯ್ ಅರ್ರ ಪರವಾದ ಅಂಚನ್ ಎಂಗ್ಲ ಮಾತ ಕೋ ಪ್ರೊಡ್ಯೂಸರ್ಸ್ನ ಪರವಾದ ಯಾನ್ ಪಾತೆರೊಂದುಲ್ಲ ಮಾತೆರ್ಲ ಬತ್ತದ ಇನ್ನಿಡ್ದು ಬೊಕ್ಕ ಮಾತ ಸೆಂಟರ್ಸ್ ಇಲ್ಲ ನಮ್ಮ ಸಿನಿಮಾ ರಿಲೀಸ್ ಆತದ ಮಾತೆರ್ಲ ಮಸ್ತ್ ಸಂಖ್ಯೆಡು ಬತ್ತದು ಸುರೂತ ವಾರನೇ ಪಿಕ್ಚರ್ ತೂದು ಎಂಗ್ಲಿಗೆ ಆಶೀರ್ವಾದ ಮಲ್ಪಡೋದು ಬಂದ್ಪಡೊಂಜಿ ಪಾತೆರ ಪನೊಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಒಂದು ಜೋರ್ದ ತಾಟಿದ ಮಾನಾದಿಗೆ ಹೊರಡೊಂದು ಬಾರಿ ವಿನಂತಿ ಮಲ್ತೊಂದಿಲ್ಲ ಆಯ್ತಾ ಒಟ್ಟಿಗೂ ಎಂಗ್ಲಿಗೆ ಮೂಲಂತ ನಮ್ಮ ಮೇಯರ್ಲ ಬತ್ತೇರು ಮೇಯರ್ ಸರ್ಲ ಮನೋಜ್ ಸರ್ ಇರೆಲ್ಲ ಬಾರಿ ಎಂಗುಲು ಆತ್ಮೀಯವಾದ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಮನೋಜ್ ಸರ್ ಬೈದರ್ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಅಂಕಲ್ ಮೋಕೆಡ್ ಎತ್ಕೊರಂದಿಲ್ಲ ಇವ್ರಿಗೆ ಆ್ಯಂಡ್ ಅವು ಅತ್ತಂದೆ ಇನ್ನಿತ ಸಿನಿಮಾ ಬಿಡುಗಡೆ ಲೇಸಿಗೆ ಒಂಚೂರು ನಮಗೆ ಭಾರತ್ ಮಾಲ್ದ ಪರಿಸರ ಒಂಚೂರು ಸಪೋರ್ಟ್ ಮಲ್ದಿದ್ದು ನಮಗೆ ಆಗಲ ಕನ್ಸ್ಟ್ರಕ್ಷನ್ ಒಂದು ಅಂಚಾದ ಜಾಗದ ಇಕ್ಕಟ್ಟ ಅದಪ್ಪು ಒಂತೆ ಅರೇಂಜ್ಮೆಂಟ್ಸ್ ಒಂಚೂರು ಅಂಚಿಂಚೆ ಅದಪ್ಪು ದಯಮಲ್ತದ ಕ್ಷಮೆ ಕೊರೋಡು ಬಂದು ನಾನು ವಿನಂತಿ ಮಲ್ತೊಂದಿಲ್ಲ ಐಟ್ದೊಕ್ಕ ಮುಗಿಪು ನಡೆದು ದುಂಬು ಎಂಗ್ಲ ಆನಂದ್ ಸರ್ನ ಬೆರಿಗೆ ಒಂದು ಶಕ್ತಿಯಾದ ಒಂತಿ ನಿಂತು ಮನಗ ಅವು ಎಂಗ್ಲ ಸತೀಶ್ ಕುಂಪಾಲ ಸರ್ ಸೊ ಇನ್ನು ಇಂಥ ಜನನ ಅರ್ನ ಒಂದು ಇಂಟ್ರೆಸ್ಟೆಡ್ ಆ ಸಿನಿಮಾ ತುತ್ತೇರಿ ತಂಡದ ಬಗ್ಗೆ ಅಭಿಮಾನ ಉಂಡು ಮಾತಾಡಗಳ ಫೋನ್ ಮಲ್ತೆಲ್ಲ ಇದ್ದೇರು ಆರು ಆ್ಯಂಡ್ ಏಪಲ್ ಎಂಗ್ಲ ಆನಂದ್ ಸರ್ ನೊಟ್ಟಿಗೆ ಒಟ್ಟಿಗೆ ಇರ್ತಾರೆ ಅಂಚಾದ ಥ್ಯಾಂಕ್ ಯು ಸೋ ಮಚ್ ಸತೀಶ್ ಅಣ್ಣ ಫಾರ್ ಅಂಚ ಆ್ಯಂಡ್ ಅಂಚನೆ ಎಂಗ್ಲ ಹರಿಪ್ರಸಾದ್ ಸರ್ ಹೊರ ಎದುರು ಬರೋಡಿ ಹೊರ ಎದುರು ಬರೋಡಿ
ಸೊ ಅಂಚನೆ ಎಂಕಲ ಅಸೋಸಿಯೇಷನ್ ಪ್ರೊಡ್ಯೂಸರ್ ಆದ ಹರಿಪ್ರಸಾದ್ ರೈ ನಮ್ಮೊಟ್ಟಿಗೆ ಉಲ್ಲೇರು ಪುಳಿ ಮುಂಚಿ ಪನ್ಪುನ ಸಿನಿಮಾ ಪ್ರೊಡ್ಯೂಸ್ ಮಲ್ದಿನಾರು ಆ್ಯಂಡ್ ಇತ್ತ ಎಂಕಲೊಟ್ಟಿಗೆ ಅಸೋಸಿಯೇಷನ್ ಪ್ರೊಡ್ಯೂಸರ್ ಆದ ಉಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಫಾರ್ ಯರ್ ಸಪೋರ್ಟ್ ಒಂದು ಪನ್ನೊಂದು ಉಪ್ಪುರಂಚಿನ ಜಾಗೆ ಉಲ್ಲೇರು ನಮ್ಮ ಮೋಕೆಡ ನಮ್ಮ ಅಯ್ಯ ಅಂದಲೆಪ್ಪುವ ನಮ್ಮ ಫಾದರ್ ಉಲ್ಲೇರು ನಮ್ಮ ಒಟ್ಟಿಗೂ ಬಾರಿ ಮೋಕೆಡೆ ಅರೆಲ್ಲ ಯಾರು ಎತ್ಕೊಳೋದಿಲ್ಲ ಥ್ಯಾಂಕ್ ಯು ಸರ್ ಫಾರ್ ಆಲ್ ಯರ್ ಸಪೋರ್ಟ್ ಏನು ಪನ್ನೊಂದು ಬೋಡ ಮಸ್ತ್ ಜನತ ಉಂಡು ಅಂಚಾದು ಒಂಜೇ ಪಾತ್ರಡು ಥ್ಯಾಂಕ್ ಯು ಸೋ ಮಚ್ ಇನ್ ಪನಿ ಇಷ್ಟ ಮಲ್ಪ ಒಟ್ಟಿಗೆ ಎಂಕಲ ಚಿತ್ರತಂಡ ಉಂಡು ಹೀರೋಯಿನ್ ಆವಡು ಎಂಕಲ ಆಕ್ಟರ್ಸ್ ಆವಡು ಎಂಕಲ ತಂತ್ರಜ್ಞರು ಆವಡು ಅತ್ತೆ ಎಂಕಲ ಆಕ್ಟರ್ಸ್ ಆವಡು ಅತ್ತೆ ಎಂಕಲ ಸಪೋರ್ಟರ್ಸ್ ಆವಡು ಒಂದು ಪೂರ ಟೀ ಶರ್ಟ್ ಪಾಡ್ದು ಅಂತುದೇರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆಗೋಸ್ಕರ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗೋಸ್ಕರ ನಮ್ಮ ತುಳು ಸಿನಿಮಾಗೋಸ್ಕರ ಒಂದು ಜೋರ್ದ ದಾಟಿ ಬರೋಣ ಬಂದು ವಿನಂತಿ ಮಾಡ್ತಾನಿಲ್ಲ ಶಕ್ತಿ ಬರ್ತೇನೆ ಆ್ಯಂಡ್ ಆರ್ ಮುರಣಿ ಪ್ರೆಸ್ ಮೀಟೆಡ್ ಅನೌನ್ಸ್ ಮಾಡ್ತೀರಿ ಮಿಡಲ್ ಕ್ಲಾಸ್ ಸಿನಿಮಾ ದಕ್ಲಿಗೆ ಸಿನಿಮಾ ತೂಯಿನಕ್ಲಿಗೆ ದಾದಾಂಡ್ಲ ಒಂಜಿ ರೋಹನ್ ಸರ್ನ ಲೆಕ್ಕಡ ಒಂಜಿ ಅರ್ನ ಲೆಕ್ಕಡ ಒಂಜಿ ಗಿಫ್ಟ್ ಆದುಪ್ಪಾಡು ಅಥವಾ ಡಿಸ್ಕೌಂಟ್ ಆದುಪ್ಪಾಡು ಅಂತ ಬಂದಾರಿಗೆ ಆರ್ ಏಪಲ್ ಆರ್ ಚಾರಿಟಿ ಮ್ಯಾನ್ ಈಸ್ ಅ ಮ್ಯಾನ್ ವಿತ್ ಗೋಲ್ಡನ್ ಹಾರ್ಟ್ ಏಪಲ ಚಾರಿಟಿ ಕೊರ್ಪೇರು ಮಸ್ತ್ ಪ್ರೋಗ್ರಾಮ್ಗೆ ಡೊನೇಷನ್ ಕೊರ್ಪೇರು ಮಾತೆರೆಲ್ಲ ತೂಪೇರ ರಿಜ್ಜಿಂದ ಇಜ್ಜಿ ಆ್ಯಂಡ್ ಈ ಸತಿ ಮಿಡಲ್ ಕ್ಲಾಸ್ ಸಿನಿಮಾ ಏರ್ ತೂಪೇರ ಸೊ ಅಕ್ಲೆಗೆ ಅರ್ನ ಉವೇ ಪ್ರಾಪರ್ಟಿ ನಿಖಲ್ ಫ್ಲಾಟ್ ಗೆತ್ತೊನ್ಲೆ ಸೈಟ್ ಗೆತ್ತೊನ್ಲೆ ಅಥವಾ ಒಂಜಿ ಕಮರ್ಷಿಯಲ್ ಪ್ರಾಪರ್ಟಿ ಉವೇ ಗೆತ್ತಂಡಲ್ಲ ಸ್ಟ್ರೇಟ್ 10% ಡಿಸ್ಕೌಂಟ್ ಆರ್ ಅನೌನ್ಸ್ ಮಾಡ್ತೇವೆ ಇದು ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಲೆಗೆ ಒಂಜಿ 5 ಲಕ್ಷ ರೂಪಾಯಿಗೆ ಒಂದು ಪ್ರಾಪರ್ಟಿ ಗೆತ್ತಂಡಾಡ 5 ಲಕ್ಷ ರೂಪಾಯಿ ಸ್ಟ್ರೇಟ್ ಇಜ್ಜಿ ಡಿಸ್ಕೌಂಟ್ ಉಂಟು ಸೊ ಅವೊಂದು ಮಲ್ಲ ವಿಷಯ ನಮಗೆ ಬಂದ್ರೆ ಇಷ್ಟ ಮಾಡ್ಬೇಕು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಫಾರ್ ದಟ್ ಆಫರ್ ಅಂತ ಪನ್ನೊಂದು ವೈದ್ಯರ ಚಿತ್ರ ಮಾತೆರೆಗಳ ಬುಕ್ಕರ ಆತ್ಮೀಯವಾದ ಸ್ವಾಗತದೊಟ್ಟಿಗೆ ತನ್ನ ಕೃತಜ್ಞತೆಯನ್ನು ಸಲ್ಲಿಕೆ ಮಂತಿರು ಚಿತ್ರದ ನಾಯಕ ನಟ ಅದು ಚಿತ್ರ ವಿನೀತ್ ಕುಮಾರ್ ಬೇರೆ ಐತೊಟ್ಟಿಗೆ ಮಾತ ಗಣ್ಯರು ನಮ್ಮ ತುರ್ತಾದ ದುಂಬುಪೌಡ ಅಂತಂದ್ರೆ ನಿಕಲ ಮಾತಿನ ಅಮೃತ ಹಸ್ತದ ಒಟ್ಟಿಗೆ ದೀಪ ಪ್ರಜ್ವಲನದ ಒಟ್ಟಿಗೆ ಈ ಕಾರ್ಯಕ್ರಮ ದುಂಬುಕೊಂಡು ಈ ಸಿನಿಮಾ ಬಿಡುಗಡೆ ಲೇಸನೆ ನಡಪಾಡು ಬಂದು ವಿನಂತಿ ಮಾಡ್ತಿದ್ದಲ್ಲ ಪ್ರಕಾಶ್ ಧರ್ಮನಗರ ವೇದಿಕೆ ಬರಲು ತುಳು ಸಾಹಿತ್ಯ ಕನ್ನಡದ ಮಾಜಿ ಅಧ್ಯಕ್ಷರ ದಯಾನಂದರಿ ಕತ್ತಲ್ ಸರ್ ವೇದಿಕೆ ಬರಲು ಬಂದು ಕೇಳಿದರು ತುಳುಕೊಡಿ ಏರವನ ಚಿತ್ರ ಅರ್ಥಪೂರ್ಣమైన ಭಾಷೆಗಿಂತ ಅಭಿಮಾನ ವ್ಯಕ್ತಪಡಿಸುವ ಚಿತ್ರ ದೇಶದಿಂದ ನಡಪಾವಲ್ಲ ದಾದಾಂದ ತುಳುಕೊಡಿ ಏರವನ ಮುಖಾಂತರ ಬಾರಿ ಎಡ್ಡೆ ರೀತಿಯಲ್ಲಿ ಈ ಸಿನಿಮಾ ಆತಲು ಅಂದು ಪಂಪುನಂಚಿನ ಪಾತ್ರನ ಬೆದಬೇತ ಮಾಧ್ಯಮದ ಮುಖಾಂತರ ನಮ್ಮ ತೂವೊಂದುಲ್ಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಇನಿ ಇಲ್ಲದ ಪೂರ ಜನಕ್ಕಳು ಬಂಧುಲು ಸೇರಿದು ಬಾರಿ ಒಂಜಿ ಕಾಮಿಡಿ ಸಿನಿಮಾದ ಒಟ್ಟಿಗೆ ಒಂಜಿ ಎಡ್ಡೆ ಸ್ಟೋರಿ ಪುನಂಚಿನ ಒಂಜಿ ವಿಚಾರ ಅಂದ ಪನ್ಪುನ ನಂಗೆ ಪೂರ ಗೊತ್ತಿತ್ತಂಚಿನ ವಿಚಾರ ಒಟ್ಟಾರೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಐತ ಪಕ್ಕ ರಡ್ನೇ ಸಿನಿಮಾ ಇನಿ ಅವೇ ತಂಡದ ಇಡೀ ತಂಡದಕ್ಕಲ್ನ ಈ ಕೊಡುಗೆ ಇನಿ ತುಳುನಾಡಿಗೆ ಭಾರಿ ಮಲ್ಲ ಶಕ್ತಿ ಬರ್ಕೊಂಡು ಇನಿ ತುಳುನಾಡಿಗೆ ಈ ಒಂದು ತುಳು ಸಿನಿಮಾದ ಮುಖಾಂತರ ತುಳು ಭಾಷೆ ಒರಿಪಾವಡು ಅಥವಾ ಈಗ ಶಕ್ತಿ ಕೊರಡು ಅಂದ ಪನ್ಪುನಂಚಿನ ಒಂದು ವಿಶೇಷವಾದಂಚಿನ ಸಹಕಾರ ಶಕ್ತಿ ಈ ಸಿನಿಮಾ ರಂಗದ ಮುಖಾಂತರ ಬರೋದುಂಡು ಯಾರು ಈ ಸಂದರ್ಭದ ಒಂಜಿ ಪಂಡ್ರೆ ಇಚ್ಛಿಸ ಒಂದಿಲ್ಲ
ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಭಾರಿ ಯಶಸ್ವಿಯಾದ ಭರ್ಜರಿ ದಾಖಲೆ ಮಾಡ್ತದೆ. ಅವು ದಾಖಲೆಯನ್ನು ಮೀರಿದು ಆ ದಾಖಲೆಯನ್ನು ಮೀರಿದು ನಾನೊಂಜಿ ಒಲಾಂಡ್ಲ ಒಂಜಿ ರೀತಿಯ ಕುಡಂಜಿ ಗಿನ್ನಿಸ್ ದಾಖಲೆದ ರೀತಿಯ ಒಂದು ಯಶಸ್ವಿಯಾದ ನಿಂತಿನ ಸಿನಿಮಾ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಆಪುಂಡು ದಾಯಗೆ ಅಂತ ಕೇಂದ್ರ ರೋಹನ್ ನೆಟ್ಟು ಸೇರಿದಂದಾಂಡ 6 ವ್ಯಾಪಾರಸ್ಥೆ ಅಂಚಾದ 6 ಭಾರಿ ಎಡ್ಡ ರೀತಿಯ ಕೊಡುಗೆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತಗೊಳ್ಳು ಏನೇ ಒಂದು ಬತ್ತದ ಅವ್ರನ್ನ ಪ್ರಾಪರ್ಟಿನ ಖರೀದಿ ಮಾಡ್ತಂಡ ಐಕ್ ಸ್ಟೇಟ್ ಅವೇ 10% ಡಿಸ್ಕೌಂಟ್ ಅಂತ ಬಂತೇಳಿ ಯಾನು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತಂಡದ ನಮ್ಮ ಆನಂದ್ ಕುಂಬಳರುಪ್ಪು ಅಥವಾ ಡೈರೆಕ್ಟರ್ ಉಪ್ಪು ವಿನೀತ್ ಉಪ್ಪು ಪೂರ ಬಂಧುಗಳಿಗೆ ಯಾನ್ಲ ಒಂದು ವಿಶೇಷమైన ಧನ್ಯವಾದ ಕೊರೋಡು ದಾಯಿಗೆ ಅಂತ ಕೇಂದ್ರ ಎಂಕ್ಲ ಒಂದು ಎಲ್ಲಿಯ ರೋಲ್ ಕೊಡ್ತೇವೆ ಎಂಕ್ಲ ಒಂದು ಎಲ್ಲಿಯ ರೋಲ್ ಕೊಡ್ತೇವೆ ಯಾನ ಬಂದ್ಬೋದು ಯಾರು ಬಂಡ್ರೆ ಬಲ್ಲಿ ಬಂಡ್ರೆ ಎಂಕ್ಲ ಒಂದು ಎಲ್ಲಿಯ ರೋಲ್ ಕೊಡ್ತೇವೆ ಎಂಕ್ಲಿಗೆಲ್ಲ ಒಂದು ದಾದ ಖುಷಿ ಬಂಡ ಬೇತೆ ಸ್ವಲ್ಪ ಕಡೆ ಇಟ್ಲ ಎಂಕ್ಲಿಗೆ ಇಂಥ ಸಿನಿಮಾದ ವ್ಯವಸ್ಥೆ ತಿಕ್ಕುಗೆ ಅವಕಾಶ ಕಾಸು ಬಾರ್ದು ಮಲ್ಪನಂಚಿನ ವ್ಯವಸ್ಥೆ ಬುಡ್ತಿ ಅಂತ ತೋಜು ಅಂಚಾದ ಏರ ಮಲ್ತಿನ ಅಂಕ್ಲ ಒಂದು ರೋಲ್ ಬಂಡದನ್ನು ಭಾರಿ ಖುಷಿ ಆಂಡ ಒಟ್ಟಾರೆ ಅನ್ಕೊಂಡ ಆಂಡ ಬೇತೆ ಬೇತೆ ಕಡೆ ಸಂದರ್ಭ ಶೂಟಿಂಗ್ ಒಂದೊಂದು ಸಂದರ್ಭ ನಿರ್ದೇಶಕರ ಪ್ರೊಡ್ಯೂಸರ್ ಬಕ್ಕ ವಿನೀತ್ ಅಕ್ಕನ ತಂಡದೊಟ್ಟಿಗೆ ಏನ ಸಂದರ್ಭ ತೂನಾಗ ಒಟ್ಟಲ್ಪ ಒಂದು ಇತ್ತಿನ ವಿಚಾರ ಪನ್ನಾಗ ಭಾರಿ ಎಡ್ಡ ರೀತಿಯ 3 ಬೈದು ನಂದು ಈ ಸಂದರ್ಭ ಬಂತ ಬಕ್ಕ ಯಾನು ಸಂಪೂರ್ಣವಾದ ಸಹಕಾರವಿಲ್ಲ ಪೋಯಿಸಲೆಲ್ಲ ಈ ತಂಡದಕ್ಕನ ಸಿನಿಮಾದ ಕುಡ್ಲದ ಪ್ರದೇಶದ ಪುಣಂಚಿನ ಬೇತೆ ಬೇತೆ ಆಶ್ರಮದ ಬೇತೆ ಬೇತೆ ಜೋಕ್ಲೆಗೆ ಮುಲ್ಪ ಸಿನಿಮಾ ಮತ್ತು ತೂಪುನಂಚಿನ ಅವಕಾಶನ ಯಾನಕ್ಲೆಗೆ ಆ ಜೋಕ್ಲೆಗೆ ಇಂಚಿನ ಸಿನಿಮಾ ಮುಲ್ಪ ಬರ್ತದ ಪಾಪ್ಕಾರ್ನ್ ತಿಂದು ಅವೇನು ತೂಪುನಂಚಿನ ಒಂದು ಅವಕಾಶ ಮಾಡ್ಕೊಂಡು ಈ ಸಲ ಬಂದ್ಪ್ಯಾನ್ ಕುಡ್ಲದೇನ ಚೇತುಡು ಪುನಃ ಪೂರ ಆಶ್ರಮ ಉಂಡು ಪೆಜಿದು ಅಕ್ಲೆಗೆ ಎನ್ನ ಲೆಕ್ಕಡ್ದು ಈ ಸಿನಿಮಾ ತೂಪುನಂಚಿನ ವ್ಯವಸ್ಥೆ ಮಾಡ್ಕೊ ಒಟ್ಟಾರೆ ಎಂಜಿನ ಒಂದು ಕೆಂಡ ಜನಕ್ಕೂ ಈ ಬರ್ತದ ಸಿನಿಮಾ ತೂಡು ಒತ್ತಡದ ಜೀವನದ ಮಧ್ಯೆ ಟೆನ್ಷನ್ ಪುಣಂಚಿನ ಸಂದರ್ಭಗಳು ಒಂದು ಮನಸ್ಸಿಗೆ ನೆಮ್ಮದಿ ಕೊಡ್ಪುಣಂಚಿನ ವಿಚಾರ ಅಂತ ಪಣದು ಯಾನು ಈ ಸಂದರ್ಭಗಳು ಈ ಸಿನಿಮಾದ ತಂಡ ವಿನೀತ್ ಆ್ಯಂಡ್ ಸರ್ವ ತಂಡದಕ್ಲಿಗೆ ಶುಭಾಶಯ ಅಭಿನಂದನೆ ಕೊಡ್ತು ನೂದು ಯಾನ ನಿಖಲ್ನ ಒಟ್ಟಿಗೆ ಉಲ್ಲೆ ಅಂದು ಯಾನು ಈ ಸಂದರ್ಭ ಬರೋದು ಲಾಸ್ಟ್ ಒಂದು ವಿಷಯ ಎಂಜಿನ ಕೇಂಡ ಎಂಕರ ಅಡ್ನ ಸಿನಿಮಾಗೆ ಅವಕಾಶ ಕೊಡ್ತಾರೆ ಅಂತ ಇದು ಐವನ್ರೆ ಕಾತೊಂದು ಮೂಜಿನ ಸಿನಿಮಾಗೆ ಆರೆ ಕೊಡ್ಪಾರ ಅಂದ ಐಕ್ಲ ಒಂದು ಕನ್ನಡ ಹಾಕೊಂಡು ಅಂದ ಈ ಸಂದರ್ಭ ಈ ಕಾರ್ಯಕ್ರಮದ ಶುಭ ಬರೋದು ಅದೆಪಂಡ ಫಸ್ಟ್ ಶೋ ಸರಿಯಾದ 10 ಗಂಟೆ ಶುರು ಅಪ್ಪಣ 10 ಕಾಲೇ ತೊಲೆ ಮಾತೇನೆಲ್ಲ ಕಡಪುಡು ಆತನೆ ಅಂಚಾದ ತುರ್ತ ದುಂಬುಗೊನಪ ನಡೆದು 8ನೇ ಪರಿಚಯದಕ್ಕೆ ಸೇರೋಡು ಬೊಕ್ಕ ರಾಜ್ಯೋಡು ತುಳು 2ನೇ ಭಾಷೆ ಆಯ್ತೈತೆ ನೋಡು ಪಂಪುನ ಈ ಸಂದರ್ಭ ಇನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾದ ಫಿಲ್ಮನ್ ಕಂದರೆ ಒಂದು ನಿಜವಾದ ನೆಕ್ಕೊಂಜಿ ಆ್ಯಡೆಡ್ ಪಾಯಿಂಟ್ ಏನು ಪಂಪುನ ಪಾತ್ರ ಪಂಡ್ರೆ ಖುಷಿ ಪಡುತ್ತೆ ಬೊಕ್ಕ ಏನ ಕಂಗ್ರ್ಯಾಚುಲೇಷನ್ಸ್ ಟು ಆಲ್ ದಿ ಆ್ಯಕ್ಟರ್ಸ್ ಡೈರೆಕ್ಟರ್ಸ್ ಪ್ರೊಡ್ಯೂಸರ್ಸ್ ಮಾತಿರಕ್ಕೆ ಐಟ್ಲ ಮಿತ್ತದಾದ ಬಂಡ ರೋಹನ್ ಮಂತೇರೋಲ್ಲ ನಾಗರಾಜ್ ಶೆಟ್ಲ ಬುಂಡು ಬೊಕ್ಕದಾಗಲು ಪೂರ ಇಂದಕ್ಕೆ ಸೇರಿದ್ರು ಮುಗಲು 2 ಜನ ಮಾತ್ರ ಮಿತ್ತಿಡುದು ಸೊ ಫಸ್ಟ್ ಕ್ಲಾಸ್ ಹುಡುಗ ನಮ್ಮ ಪೂರ ಸೆಕೆಂಡ್ ಕ್ಲಾಸ್ ಹುಡುಗ ಸೊ ಮಿಡಲ್ ಕ್ಲಾಸ್ ಹುಡುಗ ಹರಿಪ್ರಸಾದ್ ರೈಕುಲು ಇಲ್ಲ ಗೊತ್ತುಂಡಿ ಹರಿಪ್ರಸಾದ್ ರೈಕುಲ್ಲ ಅದಕ್ಕೆ ಸೇರೊಂದು ಅಂತ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಈ ಒಂಜಿ ಪುದರೆ 50% ನಿಖಲ್ನ ಸಿನಿಮಾಗೆ ಬತ್ತಾತ ಬೊಕ್ಕ ಐಟ್ಲ ನಮ್ಮ ಶಾಸಕರು ಆ್ಯಕ್ಟ್ ಮಾಡಿದ್ರು ಎಂತೆಲ್ಲ ಶಾಸಕರು ಆ್ಯಕ್ಟ್ ಮಾಡಿದ್ರು ಬಂಡ ಅವನು ವಿಶಿಷ್ಟ ಒಪ್ಪೋಡು ಅದು ಸಾಧಾರಣದ ಆ್ಯಕ್ಟಿಗೆ ಉಪ್ಪುನಾರತ್ತೆ ಅಂದರೆ ಅದು ಮಲ್ಲ ಆ್ಯಕ್ಟೆಡ್ ಓದ್ತದೆ ಅಂಚಾದೆ ಈ ಫಿಲ್ಮ್ ನಾನು ನಡ್ಸತ್ತಿದ್ದು ಓಡಾಕೊಂಡು ಕರೆಕ್ಟ್ ಅದು ಅಂಚಾದೆ ನಮ್ಮ ವೇದವಾಸ ಕಾಮತೆರೆಗೆ ನಾನು ಅಭಿನಂದನೆ ಸಲ್ಲಿಸಾವೆ ಅವು ರತ್ತಿಮಲ್ದು ನೋಡ್ತೀವಿ ನಂಗೆ ಜನ ಇಚ್ಚಿಬೋದು ಅಂಚಾದೆ ಯಾನೆ ನಿಕ್ಲೆ ಮಾತೆರೆಕ್ಕೆ ಈ ಸಂದರ್ಭದ ಅಭಿನಂದನೆ ಸಲ್ಲಿಕೆ ಮಲ್ಪೆ ತುಳು ನಮ್ಮ ಭಾಷೆ ತುಳು ನಮ್ಮ ಪಾತೆರುವ ತುಳು ನಮ್ಮ ಇಲ್ಲೆಡ್ಲ ಪಾತೆರಡು ತುಳು ಭಾಷೆದ ಫಿಲ್ಮಕ್ಕೆ ಮಾತೆಲ್ಲ ಬತ್ತು ತೂದು ಸಾಕಾರ ಮಲ್ಪಡು ಒಂದು ರಾಜ್ ಆ್ಯಂಡ್ ಸೌಂಡ್ಸ್ ಇದೆ ನಾವು ಫಸ್ಟ್ ಫಿಲ್ಮ್ ಲೈಟ್ಸ್ ಆ್ಯಂಡ್ ಸೌಂಡ್ಸ್ ಅವನಲ್ಲಿ 3 ಸರ್ತಿ ತೂತು ಒಂದು 4ನೇ ಸರ್ತಿ ತೂವರೆ ಬರ್ಪೆ ಅಂತ ಬಂದ್ಪುನ ಪಾತ್ರ ಪಂಡದೆ ವೇದವಾಸ ಕಾಮತೆ ಪಂಡ್ಲೆಕ್ಕ ಮಾತರನ ಉತ್ತೇಜನ ಮಲ್ತದೆ ಫಿಲ್ಮ್ ತೂವರೆ ನಾವು ಮಾತರ ಸಾಕಾರ ಮಲ್ಪುಗ ತೂಯಿ ಬೆಟ್ಟಿಗೆ 10% ಡಿಸ್ಕೌಂಟ್ ರೋಹನ್ ಬಂದರು ಬರ್ತೇವೆ 10%ಗೆ ಒಂದು ಸುಮಾರು ಜನ ಬರು ಪೊಲೀಸ್ ತಗಲಿಗೆ ಒಂಚೂರು ಪಂಡ್ಲೆ ಅಂಡ್ ಅಕುಲ್ ಮಾತಾಗಿನ ಗಿರಾಕಿಲ್ ಒಂದು ಕೆಂಡೆ ಅಂಚಾದೆ ಅಕುಲ್ ತೂ ಎಡವಾಗ ಮಾತಾಡ್ತು ಇಲ್ಲತ್ತ ಅಂಚಾದೆ ರೋಹನ್ ಮಂತೇರುಕ್ಲ ಹರಿಪ್ರಸಾದ್ ರೈಕ್ಲೆ ಮಾತಾಡ್ಲ ಅಭಿನಂದನೆ ಸರ್ ನಾಗರ ಶೆಟ್ಟಿ ಒಲ್ಲೆ ಹಾಂ ಓಕೆ ಆ ರೀತಿ ಒಂದು ಕಟ್ಟಿ ಕಂಬನಿ ಸತೀಶ್ ಕುಂಪಳಂಕ್ಲೆ ಫೋನ್ ಮಲ್ತಿಲ್ಲ ಇದೆ ಆರು ಅಧ್ಯಕ್ಷರೆಲ್ಲ ಆತೀರಿ ಅಂಚಾದ ಮಾತಾಡಲಿ ಶುಭ ಹಾರೈಕೆ ಮಲ್ತು ಪಾತ್ರ ಮುಗಿಪು ಜೈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಫಿಲ್ಮ್ ಥ್ಯಾಂಕ್ ಯು
ಒಂದು ವಿಶೇಷವಾದ ಈ ಕಡೆ ವಿನೀತ್ ಪಾತ್ರನಾಗ ನಮ್ಮ ರೋಹನ್ ಮೊಂತೇರು ಸರ್ನ ಬಗ್ಗೆ ಬಂದಿರಿ ಈ ಸಿನಿಮಾ ಗುರಿ ಪ್ರೆಸೆಂಟರ್ ಅನ್ನೋದು ಸಿನಿಮಾ ಮಲ್ಪನ ಜವಣಿಯರ್ ಕೊಂಚ ಉತ್ತೇಜನ ಕೊರಡು ಬೆರಿಬಿಟ್ಟು ದಿನದಾಪಿನ ಚಿತ್ತನ ಸಾಕಾರ ಮಲ್ಪಡು ಮನ್ಪಿನ ಬಾರಿ ಮಲ್ಲ ಮನಸ್ಸುದೊಟ್ಟಿಗೆ ನಮ್ಮ ರೋಹನ್ ಮೊಂತೇರು ನಂಗೆ ಸಾಕಾರ ಮಂದಿರ ಬಂದಿಲ್ಲ ದಯಮಂತ ರಂಗನಾಥ್ ಕೊರಡು ಬಂದ ವಿನಂತಿ ಮಂತಂದಿಲ್ಲ ಅಂದು ತುಳು ಭಾಷೆಗೆ ತುಳು ಅಪ್ಪಿಗೆ ನಮ್ಮ ರೋಹನ್ ಸರ್ ಕೊರೋನಾ ಚಿತ್ತಿನ ಗೌರವ ವೇದಿಕೆ ಇತ್ತಿನ ಮಹತ ಗಣ್ಯ ವ್ಯಕ್ತಿಲು ಮಸ್ತ್ ಜನ ಗಣ್ಯ ವ್ಯಕ್ತಿ ಉಳ್ಳೇರು ಈ ಮೂವಿ ಆಲ್ರೆಡಿ ವಿನ್ ಆತನು ಆಂಡಲ ಇನಿ ವಿನ್ ಆಪುಂಡು ದಯಪಂಡ ಮಲ್ಲ ಮಲ್ಲ ಗಣ್ಯ ವ್ಯಕ್ತಿಲು ಇನಿ ವೇದಿಕೆ ಬರ್ತದೆ ಈ ಮುಹೂರ್ತ ಮಲ್ತಿದ್ದೇರು ಈ ಮೂವಿದ ಮುಹೂರ್ತ ಮಲ್ತಿದ್ದೇರು ಅಂಚನೆ ಮಾತ್ರಿಕಾ ಮಾಧ್ಯಮದ ಕಲೆ ಅಕ್ಕನ ಕಲೆ ಅಣ್ಣನ ಕಲೆ ತುಳು ಭಾಷೆ ಬಾರಿ ಪೊರ್ಲುದ ಭಾಷೆ ನಮ್ಮ ಊರು ಬಾರಿ ಪೊರ್ಲುದ ಊರು ಇಂಚಿನ ಊರು ಉಲ್ಲೈಚಿ ಅಂಚಾದುಪ್ಪನಾಗ ಈ ಊರುಡು ಇಂಚಿನ ಒಂಜಿ ಮೂವಿ ಬಂದಾಗ ಬಾರಿ ಖುಷಿ ಆಪುಂಡು ನಮ್ಮ ಯಂಗ್ಸ್ಟರ್ಸ್ ನಕಲು ಹೊಸ ತುಳು ಮೂವಿ ತಂದುಲ್ಲೇರು ಈ ಮೂವಿ ಬತ್ತಿನ ಹತ್ರ ಯಂಗ್ಸ್ಟರ್ಗೊಂದು ಆಪರ್ಚುನಿಟಿ ಇನ್ನೆಟ್ಟು ಇಕಾನಮಿ ಅಡ್ಡೆ ಹಾಕೊಂಡು ನಮ್ಮ ಕುಡ್ಲ ಸಿಟಿ ಅಡ್ಡೆ ಹಾಕೊಂಡು ನಮ್ಮ ಮೂವಿ ಬತ್ತಿನ ಹತ್ರ ಜನಗಳಿಗೆ ಒಂಜಿ ತೆಲ್ಪೆರ ಅವಕಾಶ ತಿಕ್ಕೊಂಡು ಏರು ಬೇಜಾರಡಿತ್ತನಲ್ಲ ಅಕಲ ಬೇಜಾರ ಪೂಪುಂಡು ಅಂಜಾದು ಪುನಃ ನನ ಮಸ್ತ್ ಮೂವಿ ಇಂಚನೆ ಬರಡು ಈ ಮೂವಿಲ ನನಲ ಮಸ್ತ್ ಜನ ತೂವಾಡು ಬಂದು ಮಾತೆರಡಲಾನು ನಟ್ಟೊಂದುಲ್ಲೆ ಅಂಚನೆ ಮೂವಿ ಎಡ್ಡೆ ಆವಡು ಮಾತೆರೆಗಳ ಎಡ್ಡೆ ಆವಡು ಬಂದು ಎನ್ನ ರೆಡ್ಡು ಮಾತೆರನು ಮುಕ್ತಾಯ ಮಲ್ತಂದಿಲ್ಲ ಅಂಚನೆ ಈ ಮೂವಿ ತೂಯಿನಕ್ಲೆಗೆ ಯಾನು 10% ಡಿಸ್ಕೌಂಟ್ ಬಂದೆ ಏರ್ಲ ಓವೇ ಈ ಮೂವಿ ತೂದು ಬತ್ತುಂಡ ಎಂಕಲ್ನಾಡೆ ಓವೇ ಫ್ಲಾಟ್ ಆರ್ ಸೈಟ್ ಎಂಚಿನ ತೆತ್ತಂಡಲ್ಲ ಎಂಕಲ್ 10% ಡಿಸ್ಕೌಂಟ್ ಕೊರೊಂದಿಲ್ಲ ಐದ ಉಪಯೋಗ ನಿಕಲು ಪಡೆಯೊಂದಿಲ್ಲ ನಿಕಲೆಗೆ ಇಲ್ಲ ಆವಡು ನಿಕಲೆಗೆ ಸೈಟ್ ಆವಡು ಬಂದೆ ಅಂತ ಕೇಳೊಂದಿಲ್ಲ ಥ್ಯಾಂಕ್ ಯು ಫ್ಯಾಮಿಲಿ ರಿಲೀಸ್ ಆವೊಂದುಂಡು ಪ್ರೀಮಿಯರ್ ಶೋ ಪೂರ 2-3 ಗಂಟೆ ಆತುಂಡು ಮಸ್ತ್ ಎಡ್ಡೆ ಬೈತಂಡು ಬಂದು ಪಾತ್ರ ಬೈತಂಡು ದಯಪಂಡ ಎಡ್ಡೆ ರಾಹುಲ್ ಅಮೀರ್ನ ಡೈರೆಕ್ಷನ್ ದಯಪಂಡ ಫಸ್ಟ್ದ ಪಿಕ್ಚರ್ ಸೂಪರ್ ಹಿಟ್ ಆತುಂಡು ಇಂದು ಐಟ್ಲ ಸೂಪರ್ ಹಿಟ್ ಆಗ್ಬೋದು ಖಂಡಿತವಾಗ್ಲ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ಭಾಷೆ ನಮ್ಮ ಒರಿಯೋಡು ಮಾತೆಲ್ಲ ತೂದು 1 ಸಲತ್ತು 2 ಸಲತ್ತು 3 ಸಲತ್ತು ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ದಯಪಂಡಾಗ ಮಿಡಿಲ್ ಕ್ಲಾಸ್ ಫ್ಯಾಮಿಲಿ ಬಂದ ಫ್ಯಾಮಿಲಿದ ಕುರಿತು ಉಪನಂಜಿ ಚಿತ್ರ ಮಾತೆಲ್ಲ ಬತ್ತೆ ಆಶೀರ್ವಾದ ಮಾಡ್ಲಿ ಜೈ ಹಿಂದ್ ಜೈ ಕರ್ನಾಟಕ ಒಂದಿಸ ಒಂದು ದೇವೇರ್ನ ಆಶೀರ್ವಾದಡು ಮಾತೆರ್ನಲ್ಲ ಆಶೀರ್ವಾದಡು ಈ ಒಂಜಿ ಎಡ್ಡೆ ಪೊರ್ತುಡು ಒಂಜಿ ಉದಿಪನ ಆತಂಡು ಪೂರೆರ್ಲ ಪಂಡಿಲೆ ಕನೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಪಿಕ್ಚರ್ ಎಂಚ ಎಡ್ಡೆ ಮೂವಿ ಅದು ಮಾತೆರ್ನಲ್ಲ ಮನೆ ಮಾತಾದಿತ್ತಂಡು ಅಂಚ ಆದಿಪ್ಪುನಾಗ ಈ ಒಂಜಿ ಪಿಕ್ಚರ್ಲ ಒಂದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪನ್ಪುನ ಒಂಜಿ ಎಡ್ಡೆ ಪುದರಿಡು ಮಾತೆರ್ನಲ್ಲ ಒಂಜಿ ಫೆಮಿಲಿಯರ್ದ ಪುದರ್ ಆದ್ ಅಂಚಿನ ಮಾತೆರೆಗಳು ಒಂಜಿ ರಿಲೇಟೆಡ್ ಆದಿಪ್ಪುನ ಅಂಚಿನ ಈ ಒಂಜಿ ಪಿಕ್ಚರ್ ಅಂಚದು ಖಂಡಿತವಾದ್ಲ ಒಂದು ಮಸ್ತ್ ಈ ಮೂವಿ ಎಡ್ಡಾಪನ್ ಪನ್ಪುನ ಪನ್ನೊಂದು ವಿಶೇಷವಾದ ನೆಂತ ನಿರ್ದೇಶಕರು ಪ್ರೊಡ್ಯೂಸರ್ಸ್ ಆ್ಯಕ್ಟರ್ಸ್ ಆ್ಯಕ್ಟ್ರೆಸ್ಗೆ ಪೂರೆಗ್ಲ ಯಾನು ಶುಭ ಹಾರೈಸ ಒಂದು ಖಂಡಿತವಾದ ಒಂದು ಎಡ್ಡಾಪುಣ ಪನ್ನೊಂದು ವಿಶೇಷವಾದ ರೋಹನ್ ಅಣ್ಣಗೆ ಒಂಜಿ ಅಭಿನಂದನೆ ದಾಯನ್ ಪಂಡ ನಮ್ಮ ಮಾತೆಲ್ಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಲ ಇನ್ನು ಹೆಚ್ಚಿನಾಗ್ಲು BPL ಬೊಕ್ಕ ಮಿಡ್ಲ್ ಕ್ಲಾಸ್ ಇನ್ನು 80% ಜನ ಅರ್ನೊಂಜಿ ಮಲ್ಲ ಅವಕಾಶ ಕೊಡ್ತೀರಿ ಇಲ್ಲಿ ಕಟ್ನೊಂಜಿ ಕಾನ್ಸೆಪ್ಟ್ ಇಪ್ಪುಂಡು ನಮ್ಮ ಕನಸು ಇಪ್ಪುಂಡು ಈ ಪಿಕ್ಚರ್ ತೊಗೊಂಡು ನಾಡ ಖಂಡಿತವಾದ್ಲ ಮಾತೆರೆಗ್ಲ ಒಂಜಿ ಇಲ್ಲು ಕಟ್ಟುನ ಇಲ್ಲು ತೆಪ್ಪುನ ಒಂಜಿ ಫ್ಲ್ಯಾಟ್ ತೆಪ್ಪುನ ಅಂಚಿನ ಒಂಜಿ ಅವಕಾಶನ ಅಡಿ ಡಿಸ್ಕೌಂಟ್ ಮಂತ್ ಕೊಡ್ತೀರಿ ಅಂಚ ಮಾತ ಈ ಜನಕುಲ್ನ ಪರವಾದ ಮಾತ ಪೊಂಜನಕಲ್ನ ಅಪ್ಪೆಲ್ಲೆನ ಪರವಾದ ವಿಶೇಷವಾದ ಯಾನ ಅಭಿನಂದನೆ ಕೊರೊಂದು ಇಂಚಿನ ಒಂಜಿ ಫೆಮಿಲಿಯರ್ ಪಿಕ್ಚರ್ ಮಾತೆರ್ಲ ತೂಲೆ ನಮ್ಮ ಮಾತೆರ್ಲ ಈ ಒಂಜಿ ಪಿಕ್ಚರ್ ತೂದು ಎಂಚ ಬದುಕೋಲಿಂಗ್ ಪನ್ಪುನೇನು ಒಂಜಿ ಯುವ ಜನತೆಗಳ ಖಂಡಿತವಾದ್ಲ ಎಡ್ಡೆ ಒಂಜಿ ಮಾದರಿಯಾದ ಪುನ ಪಿಕ್ಚರ್ ಪನ್ಪುನ ಕೇನೊಂದುಲ್ಲೆ ಅಂಚದ ಮಾತೆರೆಗಳ ಶುಭ ಹಾರೈಸದು ಎನ್ನ ರೆಡ್ಡ ಪಾತ್ರ ಅಂತವೆ ಜೈ ಭಾರತ್ ಜೈ ಹಿಂದ್ ಒರಿಯೋಡು ತುಳುನಾಡು ಬುಳೆಯೋಡು ಪಂಪಿನ ಒಂಜಿ ತುಳುನಾಡದ ಬಾವುಟನ ಮುಲ್ಪ ರಾಪದಿನಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಪಿನ ಪಿಕ್ಚರ್ ಒಂಜಿ ಉದ್ದೀಪನಾತಂಡು ತುಂಬ ಸೇರಿದ ಮಾತೆರೆಗಳ ಮಿಡ್ಲ್ ಕ್ಲಾಸ್ ತೊಂಡದಗಳಿಗೆ ಐದ ವೆಲ್ ವಿಷಯಗಳಿಗೆ ಮಾತಾ ಸೋಲ್ಮೆ ಸಂದ ಒಂದು ಇನಿ ತುಳು ಫಿಲ್ಮ್ ಮಾತಾ ರೀತಿ ಇಟ್ಲ ಕ್ವಾಲಿಟಿ ಇಟ್ಲ ನಮಕ್ ಮಾತಾ ಫಿಲ್ಮ್ ಸರಿಸಾಟಿ ಆಪಿನ ಇನಿ ಪಿಕ್ಚರ್ ಮಾತಾ ಮೂಡೊಂದು ಬರೋದುಂಡು ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಲ ಒಂಜಿ ಎಡ್ಡೆ ಪಿಕ್ಚರ್ ಆವಡು ಎಡ್ಡೆ ಪಿಕ್ಚರ್ ಉಂಡು ಗ್ಯಾಪ್ ಅನ್ಪಿನ ಬಿಡ್ದು ಮಾತೆರ್ಲ ಇಲ್ಲ ಬಿಡ್ದು ಬರ್ತದೆ ಫ್ಯಾಮಿಲಿ ಒಟ್ಟಿಗೆ ಬರ್ತದೆ ತೂದು ಈ ತಂಡಗೆ ಸಪೋರ್ಟ್ ಮಾಡ್ಬಿಡು ಬಂದ ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತಂಡದ ಮಾತೆರೆಗ್ಲ ಚಿತ್ರತಂಡ ಪನ್ಪಿನ ಐಟು ಮಾತೆರಲ್ಲೇರು ಕಲಾವಿದರುಳ್ಳೇರು ಕ್ಯಾಮರಾಮ್ಯಾನ್ಸ್ ಉಳ್ಳೇರು ಆರ್ಟಿಸ್ಟ್ನಾಗಳು ಉಳ್ಳೇರು ಕೊರಿಯೋಗ್ರಾಫರ್ ಉಳ್ಳೇರು ಮಾತೆರೆಗ್ಲ ಏನ ಶುಭಾರೈಕೆದ ಪಾತ್ರ ಬಂದು 2 ಮುಗಿಸಿಲ್ಲ ಜೈ ತುಳುನಾಡು ಈ ರಾಜ್ ಲೈಟ್ಸ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಈ ಉದತ್ತ ಉದ್ದೀಪನ ಕಾರ್ಯಕ್ರಮಗಳ ಏನಿತ್ತೆ ಬಹುಶಃ ಅವನ ಫಿಲ್ಮ್ ಇನಿ ವಿಶೇಷ ಸಾಧನೆ ಮಲ್ತು ತೋರಿಸ್ಬಂದು ನಮ್ಮ ವಿನೀತ್ ಪಾತ್ರನಾಗ ಬಂಡೇರು
ಇಂಕ್ಲೆಗ್ ದುಮ್ಮುಡ್ಲೇರ್ಲ ಇಜ್ಜಿ ಪಿರೌಡ್ಲೇರ್ಲ ಇಜ್ಜಿ ಕುಡೊಂಜಿ ಜೋಕುಲಾಟಿಕೆಟ್ ಮಲ್ತದ ಫಿಲ್ಮ್ ಅಂದು ಖಂಡಿತವಾದ್ಲ ಜೋಕುಲಾಟಿಕೆ ಬಂಡ ನಮ್ಮ ಹೂವೇ ಸ್ವಾರ್ಥ ಇಜ್ಜಂದ್ರೆ ಈ ತುಳುನಾಡಿಗೆ ಎಂದೋಡು ಪನ್ಪುನ ತುಳುನಾಡದ ಇತಿಹಾಸವನ್ನು ತೆರಪವರ ಪುನಂಚಿನ ಒಂಜಿ ಪ್ರಯೋಗ ಖಂಡಿತವಾದ್ಲ ನಿಕ್ಲ ಒಟ್ಟುಗೂ ತುಳುನಾಡು ಮಾತೆಲ್ಲ ಉಲ್ಲೇರೆ ಖಂಡಿತವಾದ್ಲ ಈ ಫಿಲ್ಮ್ಲಾದೆ ಈ ತುಳುನಾಡು ಒಂಜಿ ಹೊಸ ಇತಿಹಾಸದ ಸೃಷ್ಟಿಸೋಣ ಮನ್ನೊಂದು ಪ್ರೊಡ್ಯೂಸರ್ అయిన ಆನಂದಿರು ಅಂಚನೆ ರಾಹುಲ್ ಅಮೀನ್ ಪಾತ ವಿನೀತ್ ಮಾತ ತಂಡದಗಳಿಗೆ ಶುಭ ಹಾರೈಸೊಂದು ಎನ್ನರಡು ಪಾತ್ರನಂತ ಒಂದಲ್ಲೇ ಜೈ ತುಳುನಾಡು. ಈ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ನಮ್ಮ ಇನ್ಕಮ್ಮು 5 ಲಕ್ಷದಿಂದ 30 ಲಕ್ಷದ ಇರುವಂತಹ ಒಂದು ಫ್ಯಾಮಿಲಿ ನಮ್ಮ ದೇಶದವನ್ನು ಕಟ್ಟುವಂತಹ ಫ್ಯಾಮಿಲಿ ಅಂದರೆ ಅದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಅಂತ ಹೇಳಿ. ಯಾಕೆ ಅಂತಂದರೆ ಇವತ್ತು ನಮಗೆ BPL ಇದ್ದವರಿಗೆ ಎಲ್ಲ ಉಚಿತವಾಗಿ ಗೌರ್ಮೆಂಟ್ ಕೊಡ್ತಾ ಇದೆ. ಅದೇ ಟ್ಯಾಕ್ಸ್ ಕಟ್ಟೋದು ಯಾರು ಅಂದರೆ ಹೈಯೆಸ್ಟು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ. ಆ ನಿಟ್ಟಿನಲ್ಲಿ ಇಲ್ಲಿ ಬರುವಂಥ ಟ್ಯಾಕ್ಸನ್ನು BPL ಅವರಿಗೆ ಕೊಡ್ತಾರೆ, ರಿಚ್ ಪೀಪಲ್ ರಿಚ್ ಆಗ್ತಾ ಇದ್ದಾರೆ. ಬಟ್ ಇವರ ಸಂಕಷ್ಟಗಳನ್ನು ಒಂದು ಹಾಸ್ಯದ ಮುಖಾಂತರ ನಮ್ಮ ಏನು ರೋಹನ್ ಗ್ರೂಪ್ ಅವರು ಇದ್ದಾರೆ ಅವರು ಪ್ಲಸ್ ರಾಜ್ ಸೌಂಡ್ಸ್ ಅವರು ಒಳ್ಳೆಯ ಸಿನಿಮಾವನ್ನು ಮಾಡಿದ್ದಾರೆ. ಖಂಡಿತವಾಗ್ಲೂ ಈ ಸಿನಿಮಾವನ್ನು ನನಗೆ ತುಳು ಅರ್ಥ ಆಗ್ತದೆ, ಮಾತಾಡ್ಲಿಕ್ಕೆ ಬರಲ್ಲ. ಖಂಡಿತವಾಗ್ಲೂ ಈ ಮೂವಿನ ನೋಡ್ತೇನೆ, ನೋಡಿ ರಿವ್ಯೂನ ನಿಮ್ಮ ಇವರಿಗೆ ಇನ್ಫಾರ್ಮ್ ಮಾಡ್ತೀನಿ. ಒಳ್ಳೆಯದಾಗಲಿ, ಶುಭವಾಗಲಿ ಅಂತ ಹೇಳ್ತಾರೆ. ದಿನ ಪೂರ ಹಿರಿಯರೇ ಸೇರ್ದಿನ ಪೂರ ತುಳು ಅಪ್ಪೆ ಜೋಕುಲೆ ಅಂಚನೆ ಈ ಒಂಜಿ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿದ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಬೊಕ್ಕ ಪೂರ ಕಲಾಭಿಮಾನಿಲೆ ಮಾಧ್ಯಮದ ಮಿತ್ರರೆ ಈ ಒಂಜಿ ಸಿನಿಮಾ ಪ್ರಸಿದ್ಧವಾದ ಇಡೀ ದೇಶದ ಒಂಜಿ ಪುದರ್ ಕನವಾಡು ತುಳುನಾಡು ಮಾತ್ರ ಅತ್ತ ಇತ್ತೇನೆ ಗಲ್ಫ್ ರಾಷ್ಟ್ರೋಡು ಪುದರ್ ಬೈದು ಅಂಚಾದ ತುಳು ಅಪ್ಪೆ ಜೋಕುಲನ ಓರೋರು ಉಳ್ಳೇರ ಅವ್ರು ಮಾತ್ರ ಕಡೆಡ್ಲ ಎಡ್ಡೆ ಪುದರ್ ಬರಡು ಏಕೆ ಶುಭವಾಡು ಪಡೊಂದು ಒಂಜಿ ಕಾಲಡು ಯಾರೋ ಒಂಜಿ 2 ಸಿನಿಮಾ ಕೈಪಾಡ್ದಿತ್ತೆ ಮಾರಿ ಬಲೆ ಅಂದು ಒಂಜಿ ಫ್ರೀಸರ್ ಇತ್ತಿನ ತೆತ್ತದು ಪ್ರೊಡ್ಯೂಸ್ ಮಾಡ್ತಾ ಐದಕ್ಕೆ ಸ್ವಂತ ಕಡಲ ಮಗೆ ಪಂಪಿನ 2004 ಪ್ರೊಡ್ಯೂಸ್ ಮಾಡ್ತಿದ್ದೆ. ಐದು ಬೊಕ್ಕ ಈ ತುಳು ಸಿನಿಮಾಗೆ ಹೆಚ್ಚಿನ ಒಂದು ಉತ್ತೇಜನ ತೆಗೆದು ನನಾತ್ ತುಳು ಸಿನಿಮಾಲು ಬರಡು ತುಳು ಕಲಾಭಿಮಾನಿಗಳಿಗೆ ಒಂದು ವ್ಯವಸ್ಥಿತವಾದ ಅಕ್ಕಳೊಂದು ವ್ಯವಸ್ಥೆಗೆ ಪೂರಕವಾದ ಸ್ಪಂದನ ಮಲ್ಪಡ ಜನ ನಮ್ಮ ತುಳುನಾಡದ ಜನಕ್ಕೂ ಮಲ್ಪೋಡು ಬಂದು ಕೆನೊಂದು ಎರಡು ಪಾತ್ರ ಗುಪ್ಪೆ ಮಾತೆರೆಗಳ ಭಗವಂತನ ಆಶೀರ್ವಾದ ಪಡ ಕೆನೊಂದು ಜಯ ಶ್ರೀರಾಮ್. ಸತೀಶ್ ಅಣ್ಣ ಒಂಜಿ ಪಾತ್ರಡು ಎಂಕ್ಲ ರಿಕ್ವೆಸ್ಟ್ ನಮಿತ್ ಇರೊಂಜಿ ಪಾತ್ರಡು ಐಡ್ಬೇಕು ಒಂಜಿ ಫ್ಲಾಶ್ ಮಾಬ್ ಉಂಟು ಮೂಲು ನಿಕ್ಲೆಗೋಸ್ಕರ ಒಂಜಿ ಫ್ಲಾಶ್ ಮಾಬ್ ಮಲ್ದ ಇನ್ನಿತ ಒಂಜಿ ಉದಿಪನದ ಲೇಸರ್ದ ಬೊಕ್ಕ ಐಡ್ಬೇಕು ನಮ್ಮ ಪಿಕ್ಚರ್ ದಂಚಿ ಬೋಡಿಲ್ಲ. ಈ ಒಂಜಿ ಸಿನಿಮಾ ಅತ್ಯಂತ ಎಡ್ಡುಂಡು ಒಂದು ದಾಯ ಬನ್ನೆ ಯಾನವರ ದೇರ್ಲ ಗಟ್ಟಿ ತೂತೆ ಅಂಚಾದ ಭಾರಿ ಎಡ್ಡುಂಡು ಹೆಂಗೆ ಮಸ್ತ್ ಖುಷಿ ಆಗಿದೆ ಬಂಡ ಈ ಪಿಕ್ಚರ್ಡ್ ವಿನೀತ್ ಆದುಪ್ಪು ನಮ್ಮ ಆನಂದನ್ನೇ ಆದುಪ್ಪು ರಾಹುಲ್ ಆದುಪ್ಪು ಪೂರೆಲ್ಲ ಮಿಡ್ಲ್ ಕ್ಲಾಸ್ದಾಗ್ಲು ಅಂಚ ಮಿಡ್ಲ್ ಕ್ಲಾಸ್ದಾಗ್ಲು ಪೂರ ಅರಕ್ಲ ಇಡೀ ತಂಡ ಹೆಂಗೆ ಗೊತ್ತಾ ನಾವು ಪೂರ ಎಲ್ಲ ಮಿಡ್ಲ್ ಕ್ಲಾಸ್ದಾಗ್ಲು ಆ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಪಿಕ್ಚರ್ ನಮ್ಮ ಮುಖಾಂತರ ಹೆಂಗೆ ವಿಶೇಷವಾದ ಆ ಮಿಡ್ಲ್ ಕ್ಲಾಸ್ಗೆ ಸಪೋರ್ಟ್ ಮಾಡ್ತಿನಾದ್ರೆ ರೋಹನ್ ಅರೆಗೆ ವಿಶೇಷವಾಗಿ ನೆಂಚಿನ ಇಡೀ ಕುಡ್ಲದ ಜನಕ್ಕಳ ಪರವಾದ ಅತ್ಯಂತ ವಿನಮ್ರ ಪೂರ್ವಕವಾಗಿ ಅಭಿನಂದನೆಯನ್ನು ಸಲ್ಲಿಸವೆ. ಮಸ್ತ್ ಜನ ಶ್ರೀಮಂತರು ಉಳ್ಳೇರು ನಾಗರಾಜನ್ನೇ ಸೇರ್ದು ಮಸ್ತ್ ಜನ ಉಳ್ಳೇರು ನಿಖಲು ಪೂರ ಎಲ್ಲ ಈ ಮಿಡ್ಲ್ ಕ್ಲಾಸ್ ಪಿಕ್ಚರ್ ನಿತ್ಯ ತೆರ್ಪುನಂಚಿನ ಕೆಲಸ ನಿಖಲು ಮಾತೆಲ್ಲ ಮಲ್ಪೊಡದು ನಿಖಲ ವಿನಂತಿ ಮಲ್ತೊಂದು ಇಡೀ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಪಿಕ್ಚರ್ ನೆಂಚನ ಇಡೀ ದೇಶ ವಿದೇಶದ ರೈಸದರ ಅಂಚನೆ ಈ ಪಿಕ್ಚರ್ಲ ಇಡೀ ಮಾತಮೇಟ್ಲ ರೈಸೋಡೊಂದು ಮಾತಿರ್ಲ ವೇದಿಕೆ ಎಣಿತ ನಕ್ಲು ಪಂತೇರು ರೈಸೋಡೊಂದು ನಿಖಲು ಮಾತೆರ್ಲ ಪೂರ್ಣ ಪ್ರಮಾಣದ ಸಪೋರ್ಟ್ ಮಲ್ಪೋಡು ನಿಖಲು ಮಾತೆರ್ಲ ಪ್ರೋತ್ಸಾಹ ಕೊರದು ಈ ಪಿಕ್ಚರ್ನ ಅತ್ಯಂತ ಯಶಸ್ವಿಯಾದ ಮಲ್ಪೋಡು ನಿಖಲ ಮಾತೆರ್ಲ ವಿನಂತಿ ಮಲ್ತದೆ ಎನ್ನೆಲ್ಲ ಮಾತೆರ್ನಲ್ಲ ಪರವಾದ ಶುಭಾರೈ. ಫ್ಯಾಮಿಲಿ ಸಿನಿಮಾ ರಿಲೀಸ್ ಆಗುಂಡು ಬಹುಶಃ 24ಕ್ಕೆ ರಿಲೀಸ್ ಆವಡುತ್ತೋಡು ಆಡ 31ಕ್ಕೆ ರಿಲೀಸ್ ಆಡು ಒಂಜಿ ವಾರ ದುಂಬು ಪೋಡು ನಮ್ಮ ಸಿನಿಮಾ ಯಾಕೊಂದು ವಿಶೇಷವಾಗಿ ನೆಚ್ಚಿನ ಕಾರಣ ಉಂಟು. ಸೊ ನಮಗೆ ನಮ್ಮ ಪ್ರೆಸೆಂಟರ್ ತಿಕ್ಕಿಬೊಕ ಈ ಚಿತ್ರಣ ಮಸ್ತ್ ಬದಲಾವಣೆ ಆಡು ಚೇಂಜಸ್ ಆಡು ಸಂಚಾದ ಇನಿತ ದಿನ ದಾಯಕ ಸ್ಪೆಷಲ್ ಎಂದು ಕೇನಾಗ ಇಟ್ ಈಸ್ ನನ್ ಅದರ್ ದೆನ್ ರೋಹನ್ ಮೊಂತೆರೋ ಮೆರ್ನ ಇನಿ ಬರ್ಡೇ. ಸೊ ಅಂಚಾದ ಇನಿ ವೆರಿ ಸ್ಪೆಷಲ್ ಡೇ ರೋಹನ್ ಸರ್ನ ಬರ್ಡೇ ಆ್ಯಂಡ್ ಐತ ಒಟ್ಟಿಗೂ ನಮ್ಮ ಸಿನಿಮಾದ ರಿಲೀಸ್ಲ ಅಂಚಾದ ಐಗೋಸ್ಕರ ಇದು ಯಾವುದೊಂದು ಕಾರ್ಯಕ್ರಮ ಅಂಚಾದ ಎಂಕಲ ತಂಡದ ಪರವಾದ ಒಂಜಿ ಗೌರವ ಅರ್ಪಣೆ ಎಂಕುಲು ರೋಹನ್ ಸರ್ಗೆ ಮಲ್ತೊಂದಿಲ್ಲ ನಮ್ಮ ತಂಡದ ಎಂಕಲ ಪ್ರೊಡ್ಯೂಸರ್ನ ತುಂಬ ವಿನಂತಿ ಮಲ್ತೊಂದಿಲ್ಲ ಆನಂದ್ ಸರ್ ಹರಿಪ್ರಸಾದ್ ಸರ್ ಆ್ಯಂಡ್ ಅಂಚನೆ ಮಾತಾ ನಮ್ಮ ಪ್ರೊಡ್ಯೂಸರ್ ರೋಹನ್ ಅಶ್ವಿನಿ ರಕ್ಷಿತ್ ಇರಲೆಂದು ಬರಡು ಅಶ್ವಿನಿ ರಕ್ಷಿತ್ ಹಾರಾರ್ಪಣೆಗೊಟ್ಟಿಗೆ ಗೌರವನ ಸಂದರ್ಭ ಮಾಡಿಕೊಂಡು ಒಂದು ವಿಶೇಷವಾಗಿ ಅನಿಸಿತ್ತಿನ ಗೌರವನ ಅರಿವು ಈ ಸಿನಿಮಾ ಬಿಡುಗಡೆದ ಕಾರ್ಯಕ್ರಮ ನಮ್ಮ ಸಲ್ಲಿಕೆ ಮಾಡ್ತಿದ್ದಲ್ಲ ರೋಹನ್ ಕಾರ್ಪೊರೇಷನ್ ಆಡಳಿತ ನಿರ್ದೇಶಕರು ರೋಹನ್ ಮತ್ತು
ಫ್ಲಾಶ್ ಮಾಡ್ಕೊಂಡು ಐದು ಬೊಕ್ಕ ವೋಟ್ ಆಫ್ ಥ್ಯಾಂಕ್ಸ್ ಕೊಡ್ಕ ಒಂದಿಂದು ಡಾನ್ಸ್ ಆದ ಪಿರಲ್ ಮೇಲೆ ವೋಟ್ ಆಫ್ ಥ್ಯಾಂಕ್ಸ್ ಕೊಡ್ಕ ಒಂದು ನಿಮಿಷ ಆತ ನಮ್ಮ ಟೀಮ್ ದಾಖಲು ಬರೋಡು ಹೊರ ರೋಡ್ ಸೈಡ್ ಬರೋಡು ಹೊರ ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.